Hi, hello, good morning. ನನ್ನ ಫಸ್ಟ್ ವ್ಲಾಗ್ ಟ್ರೈ ಮಾಡ್ತೀನಿ. ನಾನಿತ್ತೆ ಕಾಲೇಜ್ ರೆಡಿ ಆಯೆ ಬೋದು ಬಸ್ ಬರ್ತದೆ ಕಾವರ್ಬೋದು. So, should grocery shop is interesting. Oh, inko marathon ಸ್ವಲ್ಪ ಇಂಡಿಯನ್ ಸ್ಟೋರ್ ಉಂಡು. ಸೊ ಹಿಂಗೆ ಪುಷ್ಪ ಇರುತ್ತೆ ಕೆಲವೊಂಜಿಕ್ಕಿನು ಪ್ರೈಸಸ್ ಮಾತ. ಫಾರ್ ಎಕ್ಸಾಂಪಲ್ ಯಾನಿಲ್ಲ ಈಗ ಅಲ್ಪದೊಂಜಿ 10 ರೂಪೀಸ್ ಇಂಡಿಯನ್ ನಮ್ಮ ಒಂದು ಕುರ್ಕುರೆ ಉಂಡದೆ ಮುಲ್ಪ ನಮಕ್ ಆಲ್ಮೋಸ್ಟ್ 110 ತಿಕ್ಕು. ಬಟ್ ದಾಲ ವಿಧಿ ತಿಳ್ಕೊಂಡು ಹಾಕೊಂಡು ಬಿಕಾಸ್ ಕ್ರೇವಿಂಗ್ಸ್ ಅದಂತವು. ಸೊ ಯಾ ನಾ ಹೆಂಗೆ ಪುಷ್ಪ ಇರುತ್ತೆ ಬಟ್ ಮರತ್ಕೊಂಡು ಬ್ಲಾಗ್ ಮಾಡ್ಕೊಂಡು. ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಬ್ಲಾಗ್. ಸೊ ಯಾತ ರೂಮ್ ಹೋದಿಲ್ಲ. ಸೊ ಪೂತು ಸಿಕ್ಕ ನಾನಿಗೆ ಮಲ್ಪೋಡು ಬಂದಿಲ್ಲ ಒಂದು ರೊಟ್ಟಿ ಬಕ್ಕ ಕೋರೊಟ್ಟಿ ಕೋರೊಟ್ಟಿಗೆ ತಾರೆ ಬಕ್ಕು ಅಂತ ಬೆಲ್ಲ ಪಾರ್ಟ್ ಮಿಕ್ಸ್ ಮಾಡಿ ತಿಂತೇವೆ ಬ್ರೇಕ್ಫಾಸ್ಟ್. ಸಾವು ಮಲ್ಪೋಡು ಬಂದಿಲ್ಲ. ಸೊ ಸ್ಟಾರ್ಟ್ ಮಾಡ್ಬೇಕು. ಐಸ್ ಕ್ರೀಮ್ ತಿನ್ನೋದಿಲ್ಲ. Big Boss maging na tajep ko do. Masih right. Wow. Kecil ya. Ada ini ya. Ada. Oh ya, kecil. So actually ini Marisha ಕಲ್ಲ ಬಸ್ ಬರ್ತದೆ ನೆಟ್ಟೆ ಬೋರ್ಡ್ ಫುಲ್ ರಶ್ ಉಂಡು ಮಾರೆ ಆಂಡ 100 ಬೋರ್ಡ್ ನಾನು ಕಾವುಡು ತಿಕ್ಕುವೆ. ಫೈನಲಿ ರೀಚ್ಡ್. ವೆದರ್ ಮುಲ್ಪ ಇತ್ತು ಫುಲ್ ಮೋಡ ಮೋಡ ಒಂದುಂಡು. ಸೊ ತಗೋಡಿ ఇంకా ఆల్రెడీ ఫస్ట్ బ్లాగ్ పాడదే ಚಾನಲ್ದು. ಸೊ ನಿಖುಲ್ ದಾದಂಡಲ್ಲ ಸಜೆಷನ್ಸ್ ಕೊಡ್ಲೆ ನೆಕ್ಸ್ಟ್ ದಾದ ಬೋರ್ಡು ಇಂಚ ಮಲ್ಪುಲಿ ದಾದಂತಂದು. ಸೊ ದಟ್ ಪಾಡೋಲಿಂದ ಹೆಂಗೆ ಮುಲ್ಪ ಆ್ಯಕ್ಚುಲಿ ಹೆಂಕ್ಲದಲ್ಲ ಕಾಂಟೆಂಟ್ ಇಜ್ಜಾನುಂದುವೆ ತೋರಿಸ್ಕೊಡಾಪು ನೀನು ಪೋಪಿನ ಬರ್ಪಿನ ಒಂದು ಮಾತ್ರ ಮನ್ಪಿನ ಕಸಿನ್ಸ್ನೆಲ್ಲ ತೆಗಿಯನ್ ವೀಡಿಯೋ ಮಸ್ತ್ ಕೆಲವರನ್ನ ಫನ್ನಿ ಅದುಂಡು. ಬಟ್ ಹೆಂಗೆ ಆ್ಯಕ್ಚುಲಿ ಗೊತ್ತಿಜ್ಜೆ ದಾದ ಪಾಡು ಅಂತಂದು ಇಟ್ ವಿಲ್ ಬಿ ವೆರಿ ಬೋರಿಂಗ್ ಆನೆಸ್ಟ್ಲಿ ಸ್ಪೀಕಿಂಗ್. ಬಟ್ ಆಯ್ಪ ಪಂತೈತೆ ಅದಕ್ಕೋಸ್ಕರ ಒಂಜಿ ಮತ್ತೊಂದಲ್ಲ ಹೆಂಗೆ ಕ್ಯಾಮ್ರಾ ಹತ್ತಿರಲ್ಲ ಕೆಲವರನ್ನ ಆಚೆಗಪ್ಪ ಹೇಳಿ ತೂಪಿರೋದು ಅದನ್ನು ಅಂತಂದು. ಬಟ್ ಸೊ ನಾನು ಮೈಕ್ ಯೂಸ್ ಮಾಡ್ತಾನಲ್ಲ ಗೊತ್ತಿಜ್ಜಿ ಅವು ಹೆಂಗೆ ಯೂಸ್ ಹಾಕೊಂಡ್ರೆ ನಮ್ಮ ಗಂಜಿ ದೀತ ಬೆಚ್ಚದೈತೆ. ಸೊ ಹೆಂಗಿದೆ ಬ್ರೇಕ್ಫಾಸ್ಟ್ ಮಾಡ್ತಾರೆ. ಸೊ ಅದಕ್ಕೋಸ್ಕರ ಏನಿತ್ತೆ ಬೆಲ್ಲ ಬಕ್ಕ ತಾರ ಇದೆ. ಸೊ ದಯಮಾಡ ರೊಟ್ಟಿಗೆ ಮಿಕ್ಸ್ ಮಾಡಿ ತಿನ್ಬೇಕು. ಸೊ ಲೆಟ್ ಸ್ಟಾರ್ಟ್ ದ ವಿಡಿಯೋ. ಸೊ ಗೈಸ್ ಫಸ್ಟ್ ನಮ್ಮೊಂದೇನ ಪೇರಸ್ಗ yanke ಯಾವ ಪಂದ್ಯನ ನೋಡು ಯಾನು ಒಂತಿನ ಮತ್ತು ದಯಮಾಡ ಹೆಂಗೆ ಕೋರಿ ಹಾಕಿ ಯಾಮಟ ಒಂತನೇ ಪಾಡೋದಿಲ್ಲ.
depending on Korea. So yeah. ದಾಂಡ್ ರೊಟ್ಟಿನ ಜೊತೆಗ ನಿಗ್ಲಿಗೆ ಐ ಹೋಪ್ ಮೊರನಿದ ಬ್ಲಾಗ್ ಆದಿಪ್ಪು ನಾನು ಏಪೆ ಪಾಡ್ದು ಎಂಕೆ ಗೊತ್ತಂಜಿ ಸೊ ಎಂಕಲ್ಲ ಕಸಿನ್ಸ್ನಾಗೆಲ್ಲ ಬ್ಲಾಗ್ ಏನು ಪಾಡ್ದಿಲ್ಲ ನಿಗ್ಲಿ ಇಷ್ಟ ಆದಿಪ್ಪು ಬಂದೇನುವೆ ಸೊ ನಿಗ್ಲಿ ಇಷ್ಟ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡಲಿ ಸೊ ಅಂಚೈತೆ ನಮ್ಮ ಟೇಸ್ಟ್ ಮಾಡ್ಕೊಂಡೇನು ಸೊ ನಾವು ಟೇಸ್ಟ್ ಇಟ್ ಶೋಕೊಂಡು ಏರ್ಪುಲ್ ಟ್ರೈ ಮಾಡ್ಕೊಂಡೇನು 1 ಸೆಕೆಂಡ್ ರೊಟ್ಟಿಗೆ ದಾರ ಎಲ್ಲ ಬೆಲ್ಲೆಲ್ಲ ಪಾಡ್ನು ಸೋಕ ಟೇಸ್ಟ್ ಮತ್ತೊಂದು ಸೈಡ್ಗೆ ಚಾ ಬೋರ್ಡು ಜನಕ್ಕೆ ಬಾಯ್ ಬಾಯ್ ನೆಕ್ಸ್ಟ್ ಬ್ಲಾಗಿನ ಕಲ್ದಿನ ಬಾಯ್ ಸೋಕಾತಿಜಾ ಕ್ಯಾಂಪಸ್ ಸೊ ಕ್ಲಾಸ್ ಇತ್ತು ಕ್ಲಾಸ್ ಆದರೆ ಹೋಗಿಲ್ಲ ಏನು ಸೊ ಒಂದು ಫುಲ್ ಇಂಕಲ್ಲ ಕ್ಯಾಂಪಸ್ ನಟ ತೋಲಿ parking slot weather mast ನಡಕ ಉಂಡು ಎಂಗ್ನೆಟೆ ಏನಂತೂ ಪಾತ್ರೆ ನಾಚಿಗೆ ಒಂದುಂಡು ಐ ಕ್ಯಾನ್ ಜಸ್ಟ್ ನಿಕ್ಕೆ ಪಿರಾವ್ದು ಒಂಚೂರು ಸೀನಿಯರಿ ತೋಚ್ಕೊಂಡು ಲೆಂಚ ಉಂಡು ಬಂದು ಒಂದು ಇಡೇ ಮುಟ್ಟ ಬರ್ಕೊಂಡು ಇಂಕ್ಲ ಕ್ಯಾಂಪಸ್ ಫುಲ್ ಒಂದು ಮೆಡಿಕಲ್ ಕ್ಯಾಂಪಸ್ ಫುಲ್